ಯಾರು ಮಿತ್ತಬೋದಿತ್ತೆ ಹೆಣ್ಣು ಹೊನ್ನು ಮಣ್ಣಿಗೆ ವಿಶೇಷವಾದ ಸ್ಥಾನಮಾನ ಕೊಟ್ಟಂತ ಏಕೈಕ ದೇಶ ಯಾವುದು ಕೇಳಿದ್ರೆ ಅದು ನಮ್ಮ ಹೆಮ್ಮೆಯ ಭಾರತ ಎಂಬ ಹೆಮ್ಮೆ ನಮಗುಂಟು. ಹಾಯ್ ಗೈಸ್, ಎಂಚೊಲ್ಲರು ಮತ್ತಿರಲ್ಲ ಸೌಖ್ಯ ಬಂದಿನ್ವೆ ಕೋಡದ ವಿಡಿಯೋ ಕೋಡೆ ನೈಟ್ ಇಂಚಿನ ಎಂಡ್ ಮಂತಿದೆ ಅಂಚ ಇನ್ನಿದ ಡೈಲಿ ಬ್ಲಾಗ್ ಮನ್ಪುಗ ಬಂದು ಕೋಡೆ ಕತ್ತಲೆ ಪೊತ್ತುನ ಕರೆಂಟ್ ನನ್ನೆಲ್ಲ ಬತ್ತದಿಚ್ಚಿ ಗೈಸ್ 10 ಗಂಟೆ ಒಂದು ಬತ್ತನೆ ಅಂಚ ಕರೆಂಟ್ ಇದ್ದಂದು ಇಂಕ್ಲೆಗ್ ಇನಿ ನೀರು ಪಂಪು ಚಾಲು ಮಂತದಿಚ್ಚಿ ಅಂಚ ನೀರ್ಲ ಇಚ್ಚಿ ತುಲೆ ಗೈಸ್ ಕರೆಂಟ್ ಬತ್ತದು ಯಾರು ವೀಡಿಯೋ ಮಾಡ್ಕೊಂಡಾಗನೆ ಕರೆಂಟ್ ಬತ್ತದು ಥ್ಯಾಂಕ್ ಗಾಡ್. ಮೊಬೈಲ್ ಚಾರ್ಜ್ಲೆ 1% ಇಪ್ಪನು ಅಂಚ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಂತ್ ಬಿಡ್ಕ ಬಂದು ಕುಂಟಾಡ್ದನೆ ಗೋವೆಲರ್ದು ನೀರು ಹೋಯ್ತದ ಕುಂಟಾಡ್ದ್ಯ ಮೂಜಿ ಕೊಡಪಣ ನೀರು ಹೋಯ್ತದ ಕುಂಟಾಡ್ದ್ಯ ಬೊಕ್ಕ ಗಂಜಿ ಕೋಡೆದ ಇತ್ತುಂಡು ಕೋಡೆ ಅಂತ ಜಾಸ್ತಿ ಅರಿಪಾಡ್ದಿತ್ತೆ ಅಂಚ ಇನಿ ಮಧ್ಯಾಹ್ನ ಮುಟ್ಟ ಯಾರು ಬೊಕ್ಕ ನೈಟ್ದ ಒಣಸ್ಗೆ ಒಂಜಿ ಕಡೆಗೆ ಪೋಯರುಂಡು ಅಂಚ ಅಲ್ಪ ಒಣಸುಂಡು ಅಂಚ ಇನಿ ರೈಸ್ ಮಂತದಚ್ಚಿ ಕಜಿಪ್ಪು ಮಲ್ಪೋಡು ದೇಪಂಡ ಎಲ್ಲೆ ಬೇರೆಗ್ ಟಿಫಿನ್ ಕೊಣರುಂಡತೆ ಮಧ್ಯಾಹ್ನಕ್ಕೆ ಅಂಚ ಕೋಡೆ ಬಸಳೆ ಕೊಣತದೆ ಹಿಂಗೆ ಬಸಳೆ ಕಜಿಪ್ಪು ಮನ್ಪೋಡು ಬೊಕ್ಕದೈತೆ ತರೆಲ್ಲ ಬಾರ್ದಿಚ್ಚಿ ಕಷಿ ಶಾಲೆಗೆ ಪುರ್ದು ಕುಂಟಡ್ದು ಏನ ಬೆಲೆ ಮಂತಂದೆ ನನ್ನ ತರೆಬಾರ್ದು ಸ್ಕಿನ್ ಕೇರ್ ಮಂತದ್ದು ನೆಕ್ಸ್ಟ್ ಕಜಿಪ್ಪು ಮನ್ಪೋಡು ಗೈಸ್. ಕರೆಂಟ್ ಪಿರಪುಂಡ ಇನ್ನು ಗುರುವಾರಲ್ಲ ಮಂಗಳವಾರ ಜಿನ್ನ ಗುರುವಾರ ಕರೆಂಟ್ ಪೋಪುಂಡು ಮಂಗಳವಾರ ಪೋತಿಜಿ ಅಂಚ ಇನಿ ದೆಪ್ಪಿರೋದಾಯ್ತನು ಓದ್ತಿಜಿ ಕೋಡೆ ಕತ್ತಲೆರ್ದು ಇತ್ತೆ ಉಂಟ ಕರೆಂಟ್ ಇಜ್ಜಂದು ಇತ್ತೆ ಬತ್ತಂಡು ಯಾನು ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಈಗ. ಸೊ ಗೈಸ್ ಎಸ್ ಈ ವಿಡಿಯೋ ನಿಕ್ಲಾಗ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಅಂಚನೆ ಸಪೋರ್ಟ್ ಮನ್ಪ್ಲೇ ಬೊಕ್ಕ ವಿಡಿಯೋ ಎಡಿಟ್ ಮನ್ಪೇರುಂಡು ಕೋಡೆದ ಓಕೆ ನಿಕ್ಲಾಗ ಯಾರು ನಿಕ್ಲಿ ಬುಕ್ಕ ತಿಕ್ಕಬೆ ತಾರೆ ಬಾರ್ದು ಸ್ಕಿನ್ ಕೇರ್ ಮಂತಿದ್ದೆ ಪುರ ಬಾಯ್. ತಲೆ ಬರ್ಚಿದ್ದು ಫೇಸಿಗೆ ಸ್ಕಿನ್ ಕೇರ್ ಮಾಡ್ತದೆ ಆ್ಯಂಡ್ ಫೇಸ್ ತಲೆ ಮೂರು ಡ್ರಾಪ್ ಅಂತೇಳಿ ಅಂಚ ಮಧ್ಯಾಹ್ನಕ್ಕೆ ಬಸಳೆ ಕಜಿಪ್ಪೆ ಕಿತ್ತಿ ಕಜಿಪ್ಪು ಕೂಡ ಕತ್ತಲೆ ಮಂತಿದ್ದನು ಇತ್ತಳು ಬಟ್ ಯಾನಿನಿ ಗುರುವಾರ ಅಂಚ ವೆಜ್ ಅಂಚ ಬಸಳೆ ಕಜಿಪ್ಪು ಮಂತಂದಲ್ಲೇ ಕೋಡದ ಕೆತ್ತಿದ ಕಜಿಪ್ಪು ಮೇರೆಗೆ ಪೂರ ಟಿಫಿನ್ ಪಾರ್ದ ಕುಡಿದು ಕಡ್ಬಿಡ್ದೆ ಅಂಚ ಮಧ್ಯಾಹ್ನಕ್ಕೆ ಇಂಕದ ವೆಜ್ ಅಂಚ ಬಸಳೆ ಕಜಿಪ್ಪು ಎಂತ ಮಧ್ಯಾಹ್ನ ಇಂಕ್ ಬರ್ಬೋದು ಎಲ್ಲೆ ಬೋಲ್ಪನದು ಮೇರೆಗೆ ಟಿಫಿನ್ ಕಡ್ಬಿಡೋದು ಮಧ್ಯಾಹ್ನದ ಬಸಳೆ ಮುಗ್ಗ ಬಂದು ಕಡೆಗೆ ಬಸಳೆ ಮುಗ್ಗು ಬೇಗ ಬೇಗ ಕಜಿಪ್ಪು ಹಾಕೋದು ಕರೆಂಟ್ ಕೊಂಡ ಕಜಿಪ್ಪು ಕಡೆಯಲ್ಲ ಬಸಳೆ ಮುಡ್ದಾಂಡು ನಿಕ್ಲೆ ತೋಜಾವೆ ದಂಡ್ರೆ ಮೂರನೇ ಅಂತ ತೋಜ ಇಚ್ಚಿ ಇದಾಯಪಂಡ ನಾರ್ಮಲ್ ನಿಕ್ಲೆ ಪುರೇಗಳು ಗೊತ್ತಿತ್ತು ನಾವೇ ಜಾನ ನಿಕ್ಲೇಕು ಕಜಿಪಾದು ತಿಕ್ಕಬೆ ಇದಾಯಪಂಡ ಮೊಬೈಲ್ ಚಾರ್ಜ್ ಇಚ್ಚಿ ಬುಕ್ಕ ವಿಡಿಯೋ ಎಡಿಟ್ ಮನ್ಪಡು ಬುಕ್ಕ ಬೈಯಡು ವಿಡಿಯೋ ಅಪ್ಲೋಡ್ ಮನ್ಪಡು ಅಂಚ ಕರೆಂಟ್ ಇಜ್ಜಂಡತಿ ಅಂಚ ಚಾರ್ಜ್ ಫುಲ್ಲು ಬ್ಯಾಟ್ರಿ ಲೋ ಆದಿತ್ತಡು ಜಿಂದ ಕೊಡೆ ನೈತೆ ವಿಡಿಯೋ ಎಡಿಟ್ ಮನ್ಪಡು ನಿಗೆ ಬಟ್ ಚಾರ್ಜ್ ಅಂಚ ಇತ್ತೆ ಮನ್ಪುಡು ಕಜಿಪಾಯಿ ನಡೆದು ಬೊಕ್ಕ ಓಕೆ ಯಾನಿತ್ತೆ ಮೊಬೈಲ್ ಚಾರ್ಜ್ ಇದ್ದು ಕಜಿಪಾದ ಬೊಕ್ಕ ನಿಕ್ಲೆ ತಿಕ್ಕದೆ ಯಾನಿತ್ತೆ ಬಸಾಲೆ 3 ದಿನ ನಿಕ್ಲೆ ತೋಚ್ಬಾರ್ದು ಅಂತಲೇ
ತೆರೆ ಗೈಸ್ ಈತೆ ಅಂಡು ನಾಲ್ ದಂಡು ಇತ್ತು ನಾಲ್ ದಂಡು ಈತಾಂಡು ಅಂಡ್ ಗೈಸ್ ಕಜಿಪ್ಪು ಬಸಳೆ ಕಜಿಪ್ಪ ಅಂಡ್ ಅಂಚನಿಕ್ಲಿಗೆ ತೊಚ್ಪಾಗ ಅಂದು ಬತ್ನಿ ಬರೀನಿಕ್ಲಿ ತೊಚ್ಪಾಬೆ ಗೈಸ್ ಫೈನಲಿ ಕಜಿಪ್ಪ ಅಂಡು ಒಗ್ಗರಣೆಲ್ಲ ಪಾಡಿಯ ಗೈಸ್ ಎಕ್ಕ ಬೆರಕ್ಕೆ 10 ಇಂಚ್ ಪಾಡ್ದೆ ಸೊ ಅರೆ ಬೆದ್ದಡ್ದು ಬೇರೆ ಕೊಣತದಿತ್ತೀರು ಮೊಳಕೆ ಬರ್ತದೆ ನಾ 10 ಇಂಚ್ ಐನ್ ಪಾಡ್ದು ಕುಕ್ಕರ್ಡ್ ಬೇಯ್ಪಾಯಿ ಬ್ಲಾಗ್ ಅಪ್ಲೋಡ್ ಮಾಡ್ತಾರೆ ಬರ್ತೀನಿ ಗೈಸ್ ಮೂಲು ಅಣ್ಣನಕ್ಲೆ ಇಲ್ಲದವಳು ಸ್ಟೆಪ್ ಹುಡುಕಲು ಒಂದು ಬ್ಲಾಗ್ ಅಪ್ಲೋಡ್ ಮಾಡ್ತಾರೆ ಅಪ್ಪನು ಮೂಲು ಮೂಜಿ ಕೊಟ್ಟು ತಿಕ್ಕೊಂಡು ಜೀವ ಪಂಚ ಇಡಕ್ಕೆ ಬರ್ತಾನೆ ಅಪ್ಪ ತಗೊಳ್ಳಿ ಜೋಕ್ಲಿ ಬತ್ತಿರ್ ಗೈಸ್ ಕಶಿತೆ ನನ್ನ ನಾಡೊಂದು ಇಪ್ಪೆ ಅಮ್ಮ ದೂರ ಓದಿರು ಬಂದು ಮತ್ತೆ ಫೋನಲ್ಲೇ ಬ್ಲಾಗ್ ಅಪ್ಲೋಡ್ ಮಾಡ್ತಿದ್ರು ಇಲ್ಲಿಂದ ಅಣ್ಣನಕ್ಲೆ ಇಲ್ಲಿ ಗೈಸ್ ಈತಾತನೆ ಇದಾಯ್ತು ಕಷಾಯದ ಹಿಡ್ಬೋದು ಪಾಡ್ದು కొంత మొబైల్ తోడు కానీ మొబైల్ తెచ్చి ఇని బ్లాగ్ల కజిప్ల అవే అండ్ బుక్ ఎడిట్ ಮಾಡ್ಪೆರಿತ್ತು ನಂತರ ಬುಕ್ ಐತೆ ಅಪ್ಲೋಡ್ ಮಾಡ್ಪೆರಿ ಬರ್ತೈತೆ ಸ್ಲೋ ಅಪ್ಲೋಡ್ ಆಪ್ ನಮ್ಮ ನೆಟ್ವರ್ಕ್ ಇಜ್ಜತೆ ಅಂಚ 1 GB ಖಾಲಿ ಬಲೆ ಪೊಯ್ ಗೈಸ್ ಕಶಿತೆ ಬರ್ತದೆ ಅವೇ ಪಂಡತೆ ನಾಡನ ಫೇಸ್ ತೇ ಅನ್ಕೊಂಡಾಗ ಒಂದು ಖುಷಿ ಆಪನಾಗ ಮುಳ್ತುಲಿ ಬರ್ತದಿಲ್ಲ ಬ್ಯಾಗ್ ದಕ್ಕದು ಸ್ಲೇಟ್ಲ ದಕ್ಕದೆ ಗೀಚೆ ಬಾರ್ದನ ಮಾತ್ರ ನಂಗೆ ರಡ್ಡು ನಂಬರ್ ಬರೆಸ್ತಿರಂಜಿ ಉಂಡು ಇಂಚ ತುನ್ನ ಗೊತ್ತು ದೂರ ಬತ್ತೀನಿ ಯಾರು ಮಿತ್ತು ಬೋದಿತ್ತೆ ಬೋರ್ಡು ಇರ ಅಮ್ಮನ ನಾಡ್ಯರಿ ತೆಲಿ ಪುತ್ತದ ಈಗ ತೆಲಿ ಪಾಡ್ಬೇರೆ ಇರಲ್ಲ ಹೊಟ್ಟೆ ಆತಂಡಿ ಅವು ನೀರು ಪಾಯರೆ ಹೊಟ್ಟೆ ಆತಂಡಿ ಇರು ಅಮ್ಮನ ಅಡಿಯರಿ ಇಜ್ಜ ಅಮ್ಮ ಎಲ್ಲ ಗೆಂಜರಿ ಎಂಚ ಪಕ್ಕ ಮೇದರಾ ಚಡ್ಡಿಲ ಬಾರ್ದು ಗೆತ್ತು ಚಡ್ಡಿ ದತ್ತಿ ಬತ್ತಿ ನರಕದೆ చెప్పవా ಹೋಳ್ತಲ್ಲ ಸ್ಲಿಪ್ ಬಾಡು ನರಕದ ಸೇಮ್ ಯಶಿ ಸೇಮ್ ಮತ್ತೆ ಕಚ್ಚಿ ಇಜ್ಜಿ ಅತ್ತೆ ಬಾಬಾ ಸಿಂಕ್ಲು ಪಿದಡಿಯ ಮೊಳು ಊರ್ಕಿಡ್ ಪಂಜರದ ಪಕ್ಷಿ ಪುದರ್ದ ಒಂಜಿ ಆಟ ಉಂಟು ಪಂಜರದ ಪಕ್ಷಿ ಬುಕ್ಕೆ ಅಂದಾಯ್ತು ಬನ್ನಿ ಪಂಜರದ ಪಕ್ಷಿಂದೇ ಬನ್ನಿ ಇದಕ್ಕೆ ಬಿಸಾಯಿಸಿ ಪಂಜರದ ಪಕ್ಷಿ ಪನ್ನೊಂಜಿ ಆಟ ಇನಿ ಅಂಚ ಅಡಿಗು ಪಿದರ್ದ ಅಕ್ಕನಕ್ಲಿ ಪುರ ಪೋಯಿರು ಎಂಕ್ಲೆ ಬಾಕಿ ಆತ ಎಂಕ್ಲೊಂಜಿ ಲಾಸ್ಟ್ಗೆ ಫಲ ಅಂಚ ಪೋಯಿ ಗೈಸ್ ಪುರೆಲ್ಲ ಪೋಯಿರು कशी आटोग पै पल्ले देने पंपजा नेल बेगेसी अंजी यानी तिल्लल पाटू चप्पल इंटे बंदोत्वे याना चप्पल तिर्तु पाडी तोल्लेप्पुले याना अल्प पोतिक बेगेसी ತಿನ್ನುವಂತ ಅನ್ನಕ್ಕೆ ವಿಷ ಹಾಕಿ ನೀವು ಹೇಳ್ತಾ ಇದ್ದೀರಾ ನಿಮಗೆ ಈ ರೀತಿ ನಂಬಿಕೆ ಬಂದಿಲ್ಲ ಅಂತ ಆದ್ರೆ
ವಿಶೇಷವಾದಂತಹ ಸ್ಥಾನಮಾನ ಕೊಟ್ಟಂತ ಏಕೈಕ ದೇಶ ಯಾವುದು ಕೇಳಿದ್ರೆ ಅದು ನಮ್ಮ ಹೆಮ್ಮೆಯ ಭಾರತ ಎಂಬಂತ ಹೆಮ್ಮೆ ನಮಗುಂಟು. ಅಂತ ಪುಣ್ಯ ಭೂಮಿಯಲ್ಲಿ ಹುಟ್ಟಿ ಅನ್ಯಾಯ ಕೃತ್ಯಗಳನ್ನು ಮಾಡೋದಕ್ಕೆ ಮನ ಮಾಡಿದ್ರೆ ಯದಗುಂಡಿಗೆ ಸೇರಿಬಿಟ್ಟು ಆ್ಯಂಡ್ ಗೈಸ್ ಅಟ್ಟ ಕನ್ನಡ ಅಂತೆದೆತ್ತನೆ ವಿಡಿಯೋ ಲಾಂಗ್ ಬ್ಲಾಗ್ ಬಂದೆ ಇತ್ತ ಬತ್ತ ಇಲ್ಲಡೆ 10 ಗಂಟೆ ಆ್ಯಂಡ್ ಹೆಂಚ ಕಶಿ ಪೋಯಿ ಜೆಪ್ಪುಗ ಪನೊಂದಿಲ್ಲಿ 10 ಗೈಸ್ 10 ಗಂಟೆಲತ್ತಿ ಪೊಯ್ಯಿ ಪಂಡಿ ಬುಕ್ಕ ಒಂಜಿ ಚರ್ಮುರಿ ತಿಂದಿದ್ದು ಬತ್ತ ದೊಂಡೆ ಬೇನೆ ಗೈಸ್ ಶೀತ ಆಯರೆ ದೊಂಡೆ ಬೇನೆ ಒಂದುಂಡು ಅಂಚ. ಓಕೆ ಗೈಸ್ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಅಂಚೆನಿ ಸಪೋರ್ಟ್ ಮನ್ಪ್ಲಿ ಬಾಯ್ ಗುಡ್ ನೈಟ್.